ನಿಗಲೇ ಗೊತ್ತುಂಡು ಐಸ್ ಕ್ರೀಮ್ ಒಲ್ತುಂಡು ಎಂಗ್ಲ ತೋಟದ ದೈಟ್ ಆತಿನ ಐಸ್ ಕ್ರೀಮ್. ನಮ್ಮ ಮುಟ್ಟ ಸಂಬಂಧ ತಕ್ಲೇಂಚ ಕೂತುನ ಇಂಚ ತೂಪೆ ತಿಂಡಿಜ್ಜಿ ಮೇ ನಾನು ಲಾಸ್ ಆಯ ಜಾತ್ರೆ ಪೋಯ್. ಅರೆ ಕತೆನೆ ಯಾನ್ ಬೈದಿನಿ ಕುಂಟರ್ದಾರೆ ಮಾರಾಯ. ನನ್ನ ಸಾಂಕುನೆ ಏತೆ ಎಡ್ಡೆ ತುಳಿ. ಇಂದು ಬೋಡು ದಯಪಂಡ ನೆಟ್ ಕೂಲ್ ದೆಕ್ಕುಂತುಲಿ ಈ rate. Good morning. Very good morning. ಇರ್ದ ಐತ್ ಲೇಟ್ ಲಕ್ಕಿನಿ. ಕೋಡೆ ಬೀರಿನ ಲೇಟ್. ತುಲೆ ತುಲೆ ಎಂಗ್ಲು ಪಿದಾರ್ದ್ಲಾತ್ನಿ ಅನ್ನ ನಾನು ಹೋಪುನು. ತುಲೆ ಯಾರು ಫೌಂಡೇಶನ್ ಪಾಡ್ದ ಆತಂಡು. ಫೌಂಡೇಶನ್ ಅಡಿಜಿ ಪೌಡರ್ 5 ರೂಪಾಯಿದ. ಕಾಲ ಎಂಟು ಪೌಡರ್ ಕಪ್ಪಿತ್ತಾರೆ ತುಲೆ ಗೈಸ್ ಇಮೇರೆ ತುಲೆ ಎಂಕಲು ಪ್ಯಾಂಟ್ ಬರ ಪಾಡೊಂದಿತ್ತ ರಾಜ್ಕುಮಾರ್. ಅದು ಜೊತಾ. ತುಲೆ ಮುಂಬೇರು ಎಂಕಲು ರಾಜ್ಕುಮಾರ್ ಒಂಜಿ ಪ್ಯಾಂಟ್ ಪಾಡೊಂತೇರು ಪಾಪ. ಶೋಕುದ ಪ್ಯಾಂಟ್ ಬೇತುಲೆ ಆರು ಪಾಡ್ನ ಉಂತಾನೆ ಉಂತಾನಿಂದ ಈ ಜನ ಪಾಡೊಂದು ಹ್ಮ್ ಇತ್ತೆ ಆಂಜೋಕ್ಲೆ ಒಂಜಿ ಟೀ ಶರ್ಟ್ ಅನ್ನ ಪಾಡ್ರೆ ಉಂಡ ಮುಕುಲ್ ಪಾಡ ಶುರು ಅಂತದ್ದು ತುಲೆ. ಅಂಚೊಂಜಿ ಜನ ಉಂಡು ಬೊಚ್ಚ ಮಾತರಿ ಪಿಲಿಯ ಸೈಡ್ ಉಂಡು. ಓಕೆ ಗಾಯ್ಸ್, ಇತ್ತೆ ನಮ್ಮ ರಂಜಿತ ಪಿದಡೊಂದು ಲೇರು ಪಾತಿರ್ಲಿ. ಕೂಲ್ದೆ ಕೊಂದ್ ಕುಲ್ಲೆ ಯಾನ್ ಪೋಪೆ ಬಾಯ್. ಬಾಯ್ ಬಾಯ್. ಗೈಸ್, ಯಾನಿ ತೋಟದಿಲ್ಲ ಐಸ್ ಕ್ರೀಮ್ ತಿನ್ನೊಂದು. ಈಗಲೇ ಗೊತ್ತುಂಡು ಐಸ್ ಕ್ರೀಮ್ ಒಲ್ತುಂಡು ಎಂಗ್ಲ ತೋಟದ ದೈಟ್ ಆತಿನ ಐಸ್ ಕ್ರೀಮ್. ದಾದ ಬಂಡ ಎನ್ನ ಕುಂಟರ್ದಾರೆ ಮಸ್ತ್ ಇತ್ತನು. ಅಡ ದಾದ ಅನ್ಪುನಿ ಸಾಬೂನ್ ಖಾಲಿ ಆತನು. ಲೈಕ್ ಮುಲ್ಪನೆ ಅಂಗಡಿಂದ ಒಂಜಿ ಸಾಬೂನ್ ಪದಂ ಬತ್ತೆ ಪೋದು ಓಕೆ ಎಲ್ಲದೆ ತೊನೊಲಿ. ಲೈಕ್ ಬನ್ನ ಐಸ್ ಕ್ರೀಮ್ ಅದು ಬತ್ತೆ. ಗೈಸ್, ಪುತ್ತೂರು ಜಾತ್ರೆ ಪೋದು ಮಸ್ತ್ ಖುಷಿ ಆಂಡ್. ದಯಪಂಡ ಆರ್ ಅಕ್ಕೊಲ್ಲೇರತ ಒಂಜಿ ಏನಾನ ಒಂಜಿ ಫ್ರೆಂಡ್ ಆದ್ ಐಬೊಕ್ಕ ಅಕ್ಲನೆ ಒಂಜಿ ಫ್ಯಾಮಿಲಿ ದಾರ್ ಲೆಕ್ಕ ಒಂಜಿ ಟ್ರೀಟ್ ಮಂತೇರು. ಐಬೊಕ್ಕ ಏನಾನ ಒಂಜಿ ಇಲ್ಲಗ್ ಬರ್ರೆ ಲೆತ್ತೇರು ಪಂಡ ಜಾತ್ರೆ ಬಲೆ ಮೂಲು ಕುಲ್ಲುಲೆ ಪಂದ್. ಅಂಚ ಎಂಕ್ ಜಾತ್ರೆಗ್ ಪೋಪುಲೆಕ್ಕ ಆಂಡ್. ಅವ್ಲು ಸ್ಟೇ ಆಯೆರೆ ಆಂಡ್. ಎನ್ನ ಸಂಬಂಧದಕ್ಲು ಎನ್ನ ಒಂಜಿ ಮುಟ್ಟ ಸಂಬಂಧದಕ್ಲು ಸಂತ ಆತ ಒಂಜಿ ಮೋಕೆ ತೂಪವಾಯೆರ್. ಅಂಚ ಎಂಕ್ ಮಸ್ತ್ ಖುಷಿ ಆಂಡ್ ಅಡೆ ಪೋದು. ನಮ್ಮ ಮುಟ್ಟ ಸಂಬಂಧದಕ್ಲು ಎಂಚ ಕೂತುನ ಇಂಚ ತೂಪೇರ್, ಎಂಚ ಇಂಚ ತೂಪೇರ್ ಪಂಡ ನಮ್ಮ ಕಾತಲ ಸಪೋರ್ಟಿವ್ ಆದ್ ಇಪ್ಪುಜೆರ್ ಒಂಥರ ಮನ್ಪುವೆರ್. ಎಂಕ್ ಐಕ್ ಇಷ್ಟನೇ ಆಪುಜಿ ಎಂಕ್ ಸಂಬಂಧದಕ್ಲು ಎಲ್ಲಡೆ ಮಾತ ಪೋಯರೆ ಮಾತ. ಇಂಬೇರ್ ಅಕ್ಕುಲ್ಲೇರತ ಎಂಕ್ ದಾಲ ಫ್ಯಾಮಿಲಿ ಇತ್ತಾರೆ. ಒಂಜಿ ಇಂಚನೆ ಇನ್ಸ್ಟಾಗ್ರಾಮ್ ಪರಿಚಯ ಆಯ. ಅಂಚ ಅಂಚನೆ ಮೆಸೇಜ್ ಮಂತೊಂದಿತ್ತ. ಆಯ್ ಬೊಕ್ಕ ಕಾಂಟ್ಯಾಕ್ಟ್ ಆಂಡ್. ಮೀಟ್ ಆಗ ಬಂದಿತ್ತೇರು. ಇಕ ಜಾತ್ರೆ ಬತ್ತಾನೆ ಆಯ್ತಾ. ಅಂಚ ಜಾತ್ರೆ ಬಲೆ ಮಂಡೇರು ಪೋಯೆ. ಎಂಕ್ ಮಸ್ತ್ ಖುಷಿ ಅಂದ. ನಾನು ಇಲ್ಲದೆ ಏಪಲ ಇಲ್ಲದೆ ಏತು ತಿರ್ಗುಣಿ ಆತ. ಒಂಚೂರು ಜಾತ್ರೆಗೆ ಮಾತ ಪೋಂಡ ಎಂಕೆಲ ಒಂಚೂರು ಖುಷಿ ಆಪುಂಡು ಉಂಡು. ಅಂಚ ಇತ್ತೆ ಪೋದು ಕುಂಟಾರ್ದೋಡು ಒಂಜಿ ಸಾಬುಂಡು ಸುಧಾರ್ಪೋಡು. ಐಸ್ ಕ್ರೀಮ್ ನೀರು ನಿಕ್ಲ ಪಾತೆರ್ಡು ನೆತ್ತೆ ನೆನಪುಂಡ ನಿಕ್ಲೆಗ್ ಜಾಮೂನ್? ಕುಂಟಾರ್ದೋಡು ಏನಾಗ್ತದ ಇರೇ ಸಾಬೂನ್ ಇತ್ತುಂಡಾ ನಿಕ್ಕು ತಿಂದ್ಯಾ ಪುಚ್ಚೆ? ತಿಂಡಿಯೆ ತಿಂಡಿಜ್ಜಿ ಮೇ ನಾನು ಲಾಸ್ ಆಯೆ ಜಾತ್ರೆ ಪೋದು ದಾಲೆಜ್ಜಿ ತಿಂಡಿ ಕೋಡೆದ ಒಂದು ತಿನ್ನೋದು. ಏಪಲ ತಿಂಡಿ ತಿನ್ನಂಡ ಪೋರೆಸ್ವಾ ಏಪಲ ತಿಂಡಿ ತಿನ್ನೋಡ ಅಣ್ಣ ಬೊಕ್ಕ ಯಾನ್ ಅವಳು ಬೇರೆ ಸೇರೋಡು ಅವು ತಿಂಡಿದ ಅಂಗಡಿಗೆ. ಅರೆ ಕತೆನೆ ಯಾನ್ ಬೈದಿನಿ ಕುಂಟರ್ದಾರೆ ಮಾರಾಯ. ಮೇ ಮೀನ್ ಕನದೆ ಅಂದು ಒಲ್ಲ ಬತ್ತಿನ ಅಂದು ಮೀನ್ ಮನ್ಪೆತಾ ಸರಿ ಐಕ್ ಒಲ್ಲ ಮೀನ್ ಮೀನ್ ಕನ್ನದಲ್ಲ ಅಂದು ತಿನ್ನೋಲೇತಾ ಅಂದು ಮೀನಿಲ್ಲ. ಕುಂಟಾರ್ದು ಕೊರ್ಪಾರನ ಕೊರ್ಲಿ ಕುಂಟಾರ್ದು ಕೊರ್ಪಾರಣ್ಣ ಯಾನ್ ನಿಕ್ಲೆ ತಿಂಡಿ ಕೊರ್ಪಾರ. ಮೀನತ್ತು ಕುಂಟು ಕುಂಟುಲು ಬೇರೆ ಇರ್ದೀನಿ ಅದು ಕೊರ್ಪಾನ ಕೊರು ಪೊಕ್ಕಡೆ ಜೊಂದು ಯಾರದ್ದುನಿ. ಯಾನ್ ಜಾತ್ರೆದಲ್ದು ಪೀಪಿ ಕನತಿತ್ತೆತ. ಪೀಪಿ ಕನತನೇನೆ ಊದಿಯ ಕೊನತ ಮುಳು ಎಂಗ್ನ ಪುಚ್ಚರ ಅಡ್ಡ ದಿನ ನಡ ಕೋಪ ಎನ್ನ ಕೈತರೇನೆ ಬೈದ್ ನೆಜ್ಜಿ ಐಕ್ ಬೋಡಿ ಆತನ ಐನಿತ ಮುಟ್ಟುನಾಗ ಆಮೇಲೆ ಇಂಚ ಪತ್ತುನಾಗ ಬಲಿಪುಂಡು ಬೊಕ್ಕ ತೂಪ ನಿಕ್ಲೆ. ಮುನ್ನೆ ಕುಂಟಾರ್ದಾರ ಬೈದಿ ಎನ್ನಲ ಕುಂಟಾರ್ದು ಕೊರ್ಪೇನ ಅಮ್ಮ ಏರೇ ಮಾತ ಕುಂಟಾರ್ದುನು ಪಂಡ ಉದಾಸೀನ ಪಂದ್ ಕಮೆಂಟ್ ಮನ್ಪುಲೆ. ಕೆಲವೇರ್ ಅಮ್ಮ ಅರ್ದು ಕೊರ್ಪೇರು. ನಮ್ಮ ಬೇಲೆ ನಮ್ಮನೆ ಮನ್ಪೊಡೇಪಲ. ಬೇತಕ್ಲೆಗ್ ಡಿಪೆಂಡ್ ಆಯೆರೆ ಬಲ್ಲಿ. ನಮ್ಮ ಇಲ್ಲ ಅಲ್ಲದೆ ಬೇತಕ್ಲು ನಮ್ಮ ಇಲ್ಲದಕ್ಲು ಏರನ ಕುಂಟಾರ್ದು ಕೊರ್ಪೇರು ಕಾತುಂಡ ನಮ್ಮ ಓರೋರು ಅಂಗೆ ಪಾಡ್ರೆ ಪಂದ್ ಅಂಚ ಆಪಿದ್ದೀನಿ ಎಲ್ಲಿ ಇಪ್ಪನಾಗ ಶಾಲೆಗೆ ಪೋನಾಗ ನನ್ನ ಅಮ್ಮರ್ದು ಕೊಡ್ತಿದ್ದೀನಿ ಅಂಚ ದಾದ ನಾ ಬೋಡಿತ್ತಂತ ಬ್ಯಾಲೇಜ್ ಬೇಗ ಕುಂಟೊಂಚು ಅರ್ತುವೆ ಒಂಚೂರು ಬೇಲೆ ಉಂಡು ಬೊಕ ಮನ್ಪೆ ದಾದ ನಿಕ್ಲೆಗ್ ಆತ್ನೇಟ ವೀಡಿಯೋ ತೂವೊಂದಿಪ್ಲೆ ಎಲ್ಲ ಬಲಿ ಕೊರ್ಚಿ ನಮಕಿತ್ತೆ ಪೊಯ್ಯೆ ಸಾರು ಉಂಡು ಇಂಥ ಬೇಲೆ ಉಂಡು. ಏಪನ ಪೊಯ್ಯೆ ಸಾರು ತಪ್ಪ ಏಪ ಅಪ್ಪಾಗ ಬೆಂದು ಪಟ್ಟಣ ದೂರುಂಡು. ನಿಕಂತ ಬೇಲೆ ಕೊಡ್ರಿ ಆಪುಜಿ ನಿಕ್ ಎನ್ನ ಜೋಡು ಹಾಕಿವ ಪಾಸೆಜ್ಜನ್ನ ರಡ್ಡು ಜೋಡು ಏರ್ ಕಾಣತ್ ಕೊರ್ಪೇರ್ ಎಂಕ್. ಎಂಗ್ಲ ಪಿಂಕಿನ ಉಪದ್ರ ಸೂರ್ಯ ಮುಳುಗೊಂದುಲ್ಲೇರು. ಅವು నేను ಸಾರಿ ಆತಾ ಅವು ಮಲ್ಲ ಮಲ್ಲ ಬೂರುಂಡು. ಐಕ್ ಅಪೆದೆಲ್ಲ ನಾನೊಂಜಿ ಸಾರ್ನ ಕೊನೆಯರೆ ಪೋಯೆರ್. ಅಂಚ ಮತ ಕತೆ. ನಮ್ಮ ಜಾತ್ರೆಗೆ ಪೋದಿಲ್ಲ ಕನದಿನ ಮಾತ್ರ ಪೀಪಿ ಇದೆ ತೂಲೆ ಪುಚ್ಚು ಕುಲ್ಲೊಂದುಂಡು. ಇತ್ತೆ ಪಿರ್ಚಾಪುಂಡು ಈಗ ತೂಯಿ ಪೆಟ್ಟಿಗೆ ಪೋಡಿ ಆಪುಂಡು. ಇಂದಾ ತೂಲ ದಾಲ ಆಪುಜಿ. ಇಂದಾ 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 ಪಿರ್ಚು ಇಂದಾ ಬಲ ಇಂದಾ ಕೈ ತಟ್ಟಲ ಆಯ್ ಪೋದಾಣ್ ಆಯ್ ಪೋಡಿಗೆ ಮೊಲಾನ್ ಫಸ್ಟ್ ದಾನಿ ರಡ್ಡು ದಿನ ಫಸ್ಟ್ಗು ಕೊಂದತ್ತಿ ನಾನು ಎರಡು ದಿನ ಮುಡಿ ಅನ್ ಪಿ ಪಿ ಊದು ಒಂದಿತ್ತೆ ರಡ್ಡು ದಿನ ಕೈತಡಿನ ಬೈಚಿ ಅಂಚಿನ ಪುಚ್ಚ ಇಂಕ ಗೈಸ್ ಗಂಟೆ ಆಜ ಒಂದು ಬತ್ತನಿ ಎಂಕ್ಲೆ ಬೆಂದ್ರ ಸುಬಾರ್ ಜೈತೆ ಚೌಲಿ ಮೀಪುನಿ ಅಂತೆ ಚೂ ಸೂಪಾಡ್ನಿ ಗೈಸ್. ಈತ ಶೆಕೆ ಉಂಡದ ಮಾತೆಲ್ಲ ಚೌಲಿ ಮೀಪುನಿ ಹೆಚ್ಚಿನಕ್ಲೆ ಎಂಕ್ಲ ಚೌಲಿ ಮೀಪುನಿ ಅಂಡ್ ಎಂಕ್ಲ ಅಪ್ಪ ಬೆಚ್ಚ ಅವರಿಗೆ ಅಕ್ಲೆಗ್ ಒಂತೆ ಚಲಿಗೆ ಐಕ್ ಒಂಚೂರು ಬೆಂದ್ರ ಸೂಪಾಡ್ನಿ ಒಂತೆ ಬೊಕ ಎಂಕ್ಲ ಪೂರ ಚೌಲಿ ಮೀಪುನಿ ಬೊಕ ಕಜಿಪು ನಾನ ಅವಡತಿ ಇನಿ ಲತ್ತನೆ ಉಂಡು. ಲತ್ತನೆ ಪಂಡ ಅಪೆದೆಲ್ಲಾರ್ದು ಕೊರ್ದಿತ್ತೆರ್ ಲತ್ತನೆ. ಏನ್ ಪಲ್ಯ ಮನ್ಪೊಡುಂದುಲ್ಲೆ. ಎಂಕ್ ಪಲ್ಯ ಪಂಡ ಮಸ್ತ್ ಇಷ್ಟ. ಕೋರಿರ್ದೆಲ್ಲ ಪಲ್ಯ ಇಷ್ಟ. ಪಲ್ಯ ಇತ್ತು ಎಂಕ್ ಪಲ್ಯ ಇತ್ತು ನಾನು ಏತ್ ಬೋಡಿತ್ತಿನಲ್ ಉನ್ಪೆ. ಎನನ್ ಸಾಂಕುನಾಯಗ್ ಏತ್ ಎಡ್ಡೆ ತುಲೆ ಪಕ್ಕಡ್ ಬನ್ನಿ. ಎನ್ನ ಅಪ್ಪ ನನ್ನ ಬತ್ತಿಜೆರ್ ಓಡೆ ಪೋಯೆರ್ ಮಾರೆ ಓಡೆ ಪೋಯೆರ್ ಬರೋಂದಿಪ್ಪೊಡು ಮೆಲ್ಲ ನಡ್ತೊಂದು ಬರ್ಪುನತ ಗಾಡಿಡತ್ತೆ ಅಲ್ಪಾರ್ದ್ ಕೇಂದ್ ಪತೊಂದು ಬತ್ತುದು ಇಡೇ ಇತ್ತುನಗ ಮೂಲು ಪೊಯ್ಯೆ ಸಾರ್ದಾನಗ ಏತ್ ಪೊರ್ತಾಪುನ ನಿಡೆ ಪೊಯ್ಯೆ ಸಾರ್ನಿದ ಏನು ಪಂತಿಜತೆ ಯಾನ್ ಬೇಲೆ ಉಂಡು ಅಂತೆ ಅಡೆ ಅಲ್ಪ ಎಂಕ್ಲೆ ಲೆವೆಲ್ ಮಂತುದತ್ತ ಅಲ್ಪ ಒಂಜಿ ಕಟ್ಟೆ ಕಟ್ಟೆರುಂಡು ಭೂತದ ಏಪ ಬರ್ಪೇರ್ ಗೊತ್ತಿಜ್ಜಿ ಬೇಲೆಗ್ ಎಲ್ಲ ತೆಲಂಜಿ ಬರ್ಪೇರ್ ಆದಿಪ್ಪೊಡು ಪಂತೇರ್ ಐಕ್ ಪೊಯ್ಯೆ ಸಾರ್ ದೀಪುನಿ ಒಂತೆ ಈಸಿ ಆಪುಂಡತ ಬೇಲೆಗ್ ಬೇಗ ಆಪುಂಡತ. ಐಕ್ ನಮ್ಮ ಆಯ್ನಾತ್ ಬೇಲೆ ಪೂರ ಒಂತೆ ಒಂತೆ ಮಂತ್ ದೀಂಡ ಬೇಗ ಆಪುಂಡತ ಬೇಲೆ. ನಮ್ಮ ಏಪಲ ಬೊಕ್ಕರಿಯಾಗ್ ಜಾಸ್ತಿ ಕಾಪೆರೆ ಬಲ್ಲಿ ನಮ್ಮ ಬೇಲೆ ನಮ್ಮ ಮನ್ಪೊಡು ಗೊತ್ತಾಂಡೆ. ಎಂಕ್ಲ ಕಪ್ಪುದ ನಾಯಿ ಉಂಡತೆ ಗುಡ್ಡೆಡ್ ಪೋದು ಜೆಪ್ಪುನಿ. ಐಕ್ ಶೆಕೆ ಕಾಪುಜಿ ತಡೆಪುಜಿ ಮುಲ್ಪ ಮಾತ ದೊಂಬೆತ ಐಕ್ ಗುಡ್ಡೆಡ್ ಪೋದು ಜೆತ್ತಿನ ಸೋಕು ಗಾಳಿ ಬರ್ಪುಂಡತ. ಅಬ್ಬಾ ಎನ್ನ ಅಮ್ಮನೆ ಅಶ್ ಇಡೆಕೆ ಉಂಟು ಅಲ್ಪಲ್ಲಿ ಇಡೆಕೆ ಉಂಟು. ಹಾ ಅಂದು ಮಲ್ಲ ಕಣ್ಣು ನಮ್ಮ ಇಂದು ಎಲ್ಯ ಕಣ್ಣು ಏ ಒಂಜಿ ಲೆಕ್ಕನ ಅಂದು ಅಂತ ಎಲ್ಯ ಬೊಕ ಈತಿತ್ತು ಐನ್ ಚಾರಡವಪ್ಪ ಮಿಕ್ಸ್ ಆಪುಜ ಇಚ್ಚಿನ ಒಟ್ಟಿಗೆ ಎಟ್ಲ ಅಂತೆ ಮಲ್ಲ ಬುರ್ಲಿ ಪೂರ ಈತ್ ಮೇಸ್ತ್ರಿ. ನಮಲ ಇಲ್ಲು ಕಟ್ಟುಗ. ಈತ್ ಕಲ್ಲುಡು ಈತ್ ಪೊಯ್ಯೆಡ್ ಇಲ್ಲು ಕಟ್ಟೊಲಿಯ? ಈತ್ ಕಲ್ಲು ಅತ್ತು.